ಅತ್ತೆ ಇದು ಈರು ಪಾತೆರ ಕಾರ್ನರ್ ಬತ್ತಲೆ. ತುಲೆ ತುಲೆ ಆರೆಗುಂಡತೆ ಯಾನು ಒರ್ತಿಯ ಪಾತೆರ್ನಗ ನಂಜ ಪುಡಿ ನಂಜೆಲಾಗ ಯಾರೆಲ್ಲ ತಜ್ಪಾವಡಿ ಯಾರೇ ನಿಂಗೆ ತಜ್ಪಾವಡಿ ಇದು ಸರ್ತ ಕುಲ್ಲುದುಂಡತೆ ಒಂದು ಮಂತ್ರ ಅಷ್ಟೇ ಗಾಡಿ ಬಿಡ್ಲಿ. ನಾನು ಗಾಡಿ ಬಿಡು. ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ಲಾಗ್ಸ್ಗೆ ಮಾತೆದಿಗೆಲ್ಲ welcome. ಎಂಕಲಿನಿ ತಲಕಾವೇರಿಗೆ ಪೋವೊಂದುಲ್ಲ, ತಲಕಾವೇರಿ, ಭಾಗಮಂಡಲ ಬೊಕ್ಕ ಗೋಲ್ಡನ್ ಟೆಂಪಲ್. ಅಂಚ ಎಂಕಲ್ ಒಂಜಿ ಎಲ್ಯ ಟ್ರಿಪ್ ಮನ್ಪುಂದುಲ್ಲ. ಇಂಡಿಯಾಗ್ ಬತ್ತದ ಎಂಕಲ್ನ ಫಸ್ಟ್ ಕರ್ನಾಟಕ ಟ್ರಿಪ್. ಅಂಚ ಇತ್ತೆ ಎಂಕಲ್ ಇಲ್ಲಾರ್ದ ಪಿದಾಡ್ದ, ಇಲ್ಲಾರ್ದ ಪಿದಾಡ್ದಿತ್ತೆ ಮಾಣಿಗೆ ಬತ್ತದ ಒಂಜಿ ಸ್ಟಾಪ್ ಕೊಡ್ತಾ. ಅಂಚೈತೆ ಮಾಣಿ ಹಿಡ್ದು ನಾನು ಒಂಜಿ ಹೋಟೆಲ್ಗೆ ಪೂರ ಪೋದು ಒಂಚೂರು ಬಂಜಿ ಸಂಪನ್ ಪೋಡು. ದಯಪಂಡ ನೀವೇ ಒಂಚೂರು ಬಡ ಆಪುಂಡು. ಬೊಕ್ಕ ಎಂಕಲ ಒಂಚೂರು ಬಡ ಆಪುಂಡು. ದಯಪಂಡ ಎಂಕಲು ಒಂತ ತಿಂತೀನಿ ನೀ ಕಾಂಡೆ. ಅಂಚ ಐತ ಪೋದು ಒಂಜಿ ಹೋಟೆಲ್ ತಿಂದದು ಬೊಕ್ಕ ಎಂಕಲ ಜರ್ನಿ ಕಂಟಿನ್ಯೂ. ನಾನು ಒಂಜಿ ಏತ್ 105 ಕಿಲೋಮೀಟರ್ ಉಂಟು. ಅಂದ್ ಮುಲ್ಪೈತೆ ರೋಡ್ ಎಡ್ಡೆ ಉಂಡು. ಅಂದ. ಅಂಚ ಅದು ಫಾಸ್ಟ್ ಎತ್ತುವ ಒಂಜಿ ಹೋಪ್ಸ್ ಉಂಡು. ಓಕೆ, ಎಂಕಲ್ ಮುಲ್ಪನೆ ಒಂಜಿ ಹೋಟೆಲ್ ಉಂತಯ. ಮುಲ್ಪ ಒಂಜಿ ಸಿಂಗಲ್ ಬನ್ಸ್ ದಿತ್ತು ಎಡ್ಡಂಡೆ. ಅಂಕಲ್ ನಾ ಚಾಪರ್ದಾಂಡು ಇತ್ತೆ ಒಂಜಿ ಗಡ್ಬಡ ಐಸ್ ಕ್ರೀಮ್ ತಿನ್ನೊಂದಲ್ಲ. ಟೇಸ್ಟ್ ಉಂಡು ಎಡ್ಡೆ ಬಡಿದೇನು. ಓಕೆ, ಇತ್ತೆ ಬಂಜಿ ಸಂಪಾಂಡದ ರೆಡ್ let go. ಎಂಕಲ್ ಪೋಪುನಿ, ಬಾಯ್. ಬನ್ಸ್ ಕುಡ್ಲ ಬನ್ಸ್ ಪೂರ ಒಂಜಿ ತಿನ್ನಕ ಫುಲ್ ಆವೊಂದಿತ್ತು. ಮುಲ್ಪ ಬನ್ಸ್ ಸಾಫ್ಟ್ ಇತ್ತು ಮಸ್ತ್. ಬೊಕ ಚಟ್ನಿ ಎಲ್ಲ ಎಡ್ಡೆ ಇತ್ತು. ಅಂಚ ಯಾನ್ ರಡ್ಡ್ ದೆತ್ತೊಂಜಿ ತಿನ್ನು, ರಡ್ಡ್ ದೆತ್ತೊಂಜಿ ಮತ್ತೆ. ತಿನ್ನಿ ನನಗೆ ಗೊತ್ತಾಯ್ತು. ಗೊತ್ತಾಯ್ತು, ತಿನ್ನಿ ನಾನು. ಮಸ್ತ್ ತೆಲ್ಪು ಬನ್ಸ್, ಮಸ್ತ್ ಸಾಫ್ಟ್ ಇತ್ತು, ನೆಟ್ಟೆ ಇತ್ತು. ಬನ್ಸ್ನ ಡಿಫರೆಂಟ್ ಅದು. ಮತ್ತೆ ಒಂದು ಚಟ್ನಿ ಎಲ್ಲ ಎಡ್ಡೆ ಇತ್ತು ಅದೇ. ಅಂಚ ಇನಿ ಅದೇ ಇನಿ ಸೆಕೆ ಪೂರ ಜಾಸ್ತಿ ಇಜ್ಜದೆ, ಚೂರು ಮೋಡ ಮೋಡ ಉಂಟು. ಅಂಚಿತ್ತು ಒಂಚೂರು ಸೆಕೆ. ಪೋರ್ಲನ ಪೋರ್ನಾಗ ಒಂಚೂರು ಒಂಚೂರು ಮೈಂಡ್ ಮೈಂಡ್. ಮೋಡ ಸ್ಟಾರ್ಟ್ ಆಂಡ್ ಮೋಡ ಪೂರ. ಮೇ ಬಿ ಬರ್ಸ ಬರ್ಪುಣ. ಸಾಕಂಡು ಬರ್ಸ. ಒಂದು ಯಾನ್ ಗಡ್ಬಡಿ ಒಂದು ಇಂಚಿತ್ತ ತಿನ್ಪುನೆ ಫಸ್ಟ್ ಟೈಮ್. ಅಂಡ್ ಮಿಕ್ಸ್ ಎಡ್ಡೆ ಟೇಸ್ಟ್ ಉಂಟು. ಎಣ್ಣೆ ಇಜ್ಜಂಡ ಅಲ್ಪ ಕೋನ್ ಐಸ್ ಕ್ರೀಮ್. ಮತ್ತೆ ನನ್ನ ಎಂಕ್ಲೆಗ್ ಒಂಜಿ 99 ಕಿಲೋಮೀಟರ್ ಉಂಟು. ಅಂಡ್ ಒಂಚೂರು ವೆದರ್ ಪೂರ ಒಂಚೂರು ಡಲ್ ಅಂಡ್ ಮುಗಲ್ ಮುಗಲ್. ಮೇ ಬಿ ಬರ್ಸ ಬರ್ಪುನ ಚಾನ್ಸಸ್ ಉಂಟಾ. ಬರುವೆ. ಬರ್ಸ ಬರಿಯರ್ ಚಾನ್ಸಸ್ ಉಂಟು. ಯಾ ಬರ್ಪೆ, ಬರ್ಪುಜಿ. ಬರ್ಪುಂಡು, ಬರ್ಪುಂಡು, ಬರ್ಪುಂಡು. ನನ್ನ ಬರ್ಪುಜಿ. ಮಿತ್ತೆ ಬೋಯ್ಲಕ್ಕ ಇಂಜಿನ ಆಪುಂಡು ಗೊತ್ತುಂಡೆ. ಕೋಲ್ಡ್ ಒಂದು ಬೇಕು, ಮರ ಮಟ್ಟ ಪೂರ ಜಾಸ್ತಿ ಅತ್ತೆ. ನಮ್ಮ ಆಕಾಶಗೆ ತುಂಬು ಕೈತಲ ಒಂದು ಪಾಪ. ಚಾನ್ಸಸ್ ಉಂಟು ಬರ್ಸ ಬರಿಯರ್. ಮೋಡದ ಒಳಗೆ ಹನಿಗಳ ಬಳಗ, ಒಂಟಿ ಕಾಲಲ್ಲಿ ಕಾದು ನಿಂತಿದೆ. ಐಸ್ ಕ್ರೀಮ್ ಖಾಲಿ. ಐಸ್ ಕ್ರೀಮ್ ಖಾಲಿ ಅನಾಗ ಪದ್ಯಲ ಬರ್ಪುಂಡು. ಗಡ್ಬಡ ಐಸ್ ಕ್ರೀಮ್ ಅಡೀಟ್ ಒಂಜಿ ಜೆಲ್ ಲೆಕ್ಕನೆ ಉಂಡು. ಬಾರಿ ಟೇಸ್ಟ್ ಉಂಡು. ಅಂದೆ. ಬಡಿ. ಚಂದ ಈರ್ ದಾದ ಪನ್ಪುಂಡು ದಾದ? ಪನ್ಪುನಿ. ಮಾತೆರೆಗ್ಲ ಗಡ್ಬಡ್ ತಿನ್ಲೆ ಅಂತ. ಗಡ್ಬಡ್ ತಿನ್ಲೆ. ಬಡೆ ಜೆಲ್. ಎಂಕಲ್ ಪುತ್ತೂರುಗು ರೀಚ್ ಆಯ. ಪುತ್ತೂರು, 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 ಪುತ್ತೂರು. ಪುತ್ತೂರು ಸುಸ್ವಾಗತ. ಪುತ್ತೂರು ನಗರಸಭೆ ಪೇಂಟ್ ಪೂರ ಪೋತುಂಡು. ದಾಲ ತೋಜುಜಿ. ಚಿತ್ತಂಚೂರು ದುಂಬತ್ತೇನೆ. ಅದು ಬರಳಿತ್ತು, ಬೆಟ್ಟ ಬರಳಿತ್ತು. ಬೆಟ್ಟ ಕಾಸ್ತಿ. ಅಂತ ಕಾಸ್ತಿ ಕುದಿಚಿಂದೆಲ್ಲ ಓಡು ಬರ್ಸ ಬರ್ಸ ಪೋಡು. ಬೊಕ ಎಂಕಲ್ ಈ ರೂಟ್ ಒಂದ್ಸಲ ಬೈದ ಗೆಜ್ಜಗಿರಿ ಟೆಂಪಲ್ಗ್. ಏರಾಂಡ ಗೆಜ್ಜಗಿರಿ ಟೆಂಪಲ್ ವಿಸಿಟ್ ಮಂತದ ಜಿಂಡ ವಿಸಿಟ್ ಮನ್ಪುಲೆ. ಮಸ್ತ್ ಶೋಕುದ ಟೆಂಪಲ್ ಮಾತ್ರ ಅದೇ. ಮಸ್ತ್ ಎಡ್ಡೆ ಉಂಡು ಟೆಂಪಲ್. ಒಂಜಿ ಸಲ ಪೋಲೆ, ಇಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ದೇವಸ್ಥಾನ ಐತ ಉಲೈಡ್ ಪೋನಗನೇ ಎಡ್ಡೆ ಫೀಲ್. ಸೇಮ್. ಎಂಕ್ಲೆಗ್ ಅಲ್ಪ ಪೆಟ್ರೋಲ್ ಪಂಪ್ ಅಲ್ಪ ಅಲ್ಪ ಅಂಚಿ ಉಲಾಯಿಗ್ ಒಂಜಿ ಪೋಪುನ ರೂಟ್ ಉಂಡು ರಡ್ಡ್. ಅಡೆ ಎತ್ತುನಗ ಗೊತ್ತಾಂಡ್ ಎಂಕ್ಲೆಗ್ ರೂಟ್ ಬೈದ ಅಂದ್ ಅರ್ಧಗೆ ಎತ್ತುನಗ ಅದೇ. ಏನ ಗೊತ್ತಾತಿ. ಅಂದ್ ಇಜಿಡ ಮಂತು ಶೋಕುದ ರೋಡ್, ಶೋಕುದ ರೋಡ್. ಈ ರೋಡ್ ಬೈತ. ಅಂದ್ ಅತ್ತೆ ಹೆಂಗ್ ಗೊತ್ತಾಂಡ್. ಯಾನೊಂದ್ಸಲ ಪಂಡೆ ಅರಡ, ಓ ಅಲ್ಪ ಒಂಜಿ ಒಂಜಿ ಎಲ್ಲಿ ಅಂಗಡಿ ಶಾ ಒಂದು ಇತ್ತು, ಹೋಟೆಲ್ ಇಲ್ಯ ಅಲ್ಪ ನಮ್ಮ ಒಂದು ಒಂದಿತ್ತ ದಾದನ ತಿನಿಯರೆ. ಅಂಚ ಹೆಂಗ್ ನೆನಪಾಂಡು ವರ. ಮೈಸೂರು ರೋಡ್. ಮೈಸೂರು ರೋಡ್. ಈರ್ ಭಾಗಮಂಡಲ ಟೆಂಪಲ್ ಪೋತಾರಾ? ಆಹಾ. ಆ? ಯಾನ ಭಾಗಮಂಡಲ ಪೋತೀನಿ, ತಲಕಾವೇರಿ ಪೋತೇನೆ. ಮಾತ್ರ ನಾನು ಬ್ಯಾಂಗ್ಳೂರ್ ಇಪ್ಪಿನ ಪೋತೀನಿ ಮಸ್ತ್ ವರ್ಷ ಮಾತ್ರ. ಕರೆಕ್ಟ್ ನೆನಪುಲ್ಲ ಇಜ್ಜಿ. ಎಂಕುಲು ಪಂಡ ಫ್ರೆಂಡ್ಸ್ ನಕಲು ಪೂರ ಒಟ್ಟಿಗೆ ಪೋತೀನಿ. ಯಾನ್ ಪೋತೆ, ಯಾನ್ ಭಾಗಮಂಡಲ ಪೋತೆ, ತಲಕಾವೇರಿ ಪೋತೆ, ಬೊಕ್ಕ ಗೋಲ್ಡನ್ ಟೆಂಪಲ್ ಪೋತೆ. ಪಂಡ ನೀರೇ ಕರೆಕ್ಟ್ ಗೊತ್ತುಂಡು. ಓಲು ಓಲು ಇಂಜಿನ ಅಂಚ ಪೂರ ಈರೆ ಪನೊಡು. ಆ? ಆ ಅಂಚ ಆತ ಪೂರ ಗೊತ್ತಿಜಿ, ಬಸ್ಡ್ ಪೋತೀನಿ ಅವು ಪೋನಾಗ. ಗಾಡಿ ಗಾಡಿ ಬರೋ ಅತ್ತಿಯ. ಗಾಡಿ ಬರೋ ಒಲ್ಪ. ಆತ ಮಾತ ಆತ ಮಾತ ಇಜ್ಜಿ. ಅಪ್ಪಗ ಯಾನ್ ಏತ್ನೆ ಶಾಲೆ ಉಪ್ಪುನಾಗ ಪೋತೀನಿ. ಒಂಜಿನ ಕ್ಲಾಸ್. ಒಂಜನೇ ಕ್ಲಾಸ್ ಪೋಯ. ಈರ್ನ ಪೂರ ಟ್ರಾವೆಲ್ ಪೂರ ಅಂಚಿನ. ಒಂಜಿನ ಕ್ಲಾಸ್ ಇರು, ಒಂಜಿನ ಕ್ಲಾಸ್ ಇಪ್ಪುನ ಬಾಂಬೆ ಹೋಗ್ತೀನಿ. ಒಂಜನೇ ಬಾಂಬೆಗೆ ಕ್ಲಾಸ್ ಹೋದಿ? ನಾನು ಫೋರ್ತ್ ಉಪ್ಪುನಾಗ ಮುಂಬೈಗೆ ಹೋತೀನಿ. ಫೋರ್ತ್ ಇಪ್ಪುನ ಮುಂಬೈಗೆ ಹೋಗ್ತೀನಿ. ಮುಂಬೈ ಹೋದು ಒಂಜಿ ತಿಂಗಳಿದ್ದೆ ನಾನು ಮುಂಬೈ. ಅಂಡ ಮುಂಬೈ ಮಾಮಿನ ಇಲ್ಲ. ಎಡ್ಡೆ ನೆನಪುಂಡ ಧೈರ್ಯ. ನೆನಪು ಬಂದ ನೆಡ್ಡ ಕಾಮಿಡಿ ಎಂಚಿನ ಮೆಮೊರಿ ಲಾಸ್ ಹೆಂಗ್. ಮುಂಬೈ ಮುಂಬೈ ಇಡುಪುನ ಧೈರ್ಯ ಲೂಸ್ ಮೋಷನ್ ಸ್ಟಾರ್ಟ್ ಆಯ್ತು. ಆ ಅಂತ ಅಲ್ಪ ವೈಟ್ ರೈಸ್ ತಿಂದು, ವೈಟ್ ರೈಸ್ ತಿಂದಿದ್ದು ಕಾಮಿಡಿ ದಾದ ಪಂಡ. ಅವು ಇಂಚ ಉಲೈಡ್ ಇಂಚ ಮಾತ ಇಂಚ ಫ್ಲಾಟ್ ಲೆಕ್ಕನೆ ಐಕ. ಆತ ಫ್ಲಾಟ್ ಒಂಜಿ ಸುಕೊಂಟುಡು ಲೈನ್ ಟಾಯ್ಲೆಟ್ ಬಾತ್ರೂಮ್, ಬಾತ್ರೂಮ್ ಮತ್ತೆ ಟಾಯ್ಲೆಟ್. ಒಂದು ಬೇಲೆಗೆ ಪೋಪುನಕ್ಲು 4 ಗಂಟೆಗೆ ಲಕ್ಕದು ಬಕೆಟ್ ಬತ್ತೊಂದು ತಂಡಸ ಕ್ಯೂ ಉಂತುನಿ ಮುಂದೆ ಐತೆ. ಇದೇ ಟ್ಯಾಂಕ್ ಲೂಸ್ ಮೋಷನ್ ಸ್ಟಾರ್ಟ್ ಆಗ್ತೀನಿ. ಕಾಮಿಡಿ ಎಂಚಿನ ಅವಸ್ಥೆ ಬಂದದ್ದ. ಧೈರ್ಯಕ್ಕೆ ಬಾಂಬೆ ಇಷ್ಟ ಇಚ್ಚಿಂದ ಲೆಕ್ಕ. ಅಚ್ಚ ಇಷ್ಟ ಇಚ್ಚಿಂದತ್ತು ಇಷ್ಟ ಉಂಡು ಆಂಡ, ಬಟ್ ಎಂಕಿತ್ತೆ ಒಂಚೂರು ಅಲರ್ಜಿದ ಪೂರ ಪ್ರಾಬ್ಲಮ್ ಇತ್ತಿನ ಅವರ. ಅಲ್ಪ ಅಂಚ ಅದು ಜಾಸ್ತಿ pollution. Pollution ಮಸ್ತ್ ಉಂಡು. ಅಂಚ ಎಂಕ್ ಪ್ರಾಬ್ಲಮ್ ಆಪುಂಡು ಅಲ್ಪ. ಬೊಕ ಈರ್ ಎಂಕ್ ಯಾಪಯೆ ಕಾರ್ ಡ್ರೈವಿಂಗ್ ಕಲ್ಪದ ಕೊರ್ಪಾರು? ಆ ಡ್ರೈವಿಂಗ್ ಕಲ್ಪವಣ ಇಂಜಿನ ಓಡಿಗೆಡ್ ಓಡಿಗೆ ಯಾಪ ಉಂಡು ಅಪ ಕಾರ್ ಡ್ರೈವ್ ಮಾಡ್ತಾರೆ ಆಪುಜಿ. ಯಾನ್ ಏತ್ ಒಂಜಿ ಒಂದ್ ತಿಂಗಲ್ ಪೋತೆ ಯಾನ್ ಡ್ರೈವಿಂಗ್ ಕ್ಲಾಸ್ಗೆ. ಅಕ್ಕಡೆ ಹೋಗ್ತೀನಿ. ಡ್ರೈವಿಂಗ್ ಕ್ಲಾಸ್ಗೆ ಪೋಪುನಿ. ಎಂಕ್ ಫ್ರಂಟ್ ಉಲ್ನಾಗ ಎದುರುಡ್ದು ಗಾಡಿ ಗಾಡಿ ಬಂದಾಗ ಎಂಕ್ ಪೊಡಿಗೆ. ಫ್ರಂಟ್ ಕೊಲ್ಲ ಗಾಡಿ ಬಣ್ಣಗತ್ತು ಫ್ರಂಟ್ ಕೊಲ್ಲುದು ಎದುರು ತೋಜುಲ್ ನಚ್ಚಿ. ತೋಜುನ ಮಲ್ಲ ಅಜ್ಜಿ ಬಿಡಿ ಕುಜ್ಜದಾಗಲ ಬಿಡ್ತಾರೆ ಗಾಡಿ ಇಂದು ಕೋಡಿಗೆ ಐದು ಉಂಟು. ಅವ ಆ ಡ್ರೈವಿಂಗ್ ಸ್ಕೂಲ್ದಲ್ಲಿ ಎಂಚ ಕಲ್ಪದ ಅಲ್ಲ ಪಕ್ಕನೆ ನಾನು ಕಾಸು ಮಾಡ್ತಿದ್ದೀನಿ. ಅದೇ ಹೊರ ತಿಕ್ಕಾಡ ಡ್ರೈವಿಂಗ್ ಸ್ಕೂಲ್ ಕಲ್ಪದೀನಿ. ದಾದ ಪಂಡ ಎಂಕ್ ಏರ್ನ ಏರ್ ಡ್ರೈವಿಂಗ್ ಎಕ್ಸ್ಪರ್ಟ್ ನಕ್ಲ ಆವಡ್, ಏರ್ ಕಾರ್ ಬುಡ್ನಲ್ಲ, ಎನ್ನ ಕಾನ್ಸಂಟ್ರೇಷನ್ ಫ್ರಂಟ್ ಡೇ ಉಪ್ಪುಂಡು. ಅಂದೆ. ಯಾನ್ ಬೇತೆ ವೈಕಲ ಕಾನ್ಸಂಟ್ರೇಷನ್ ಮನ್ಪುಜಿ. ಇತ್ತೆ ದಾದನ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದ. ಇತ್ತೆ ವಿಡಿಯೋಸ್ ಯಾನ್ ಇಂಚ ಪಾತೆರುವೆ ಆಂಡ ಎನ್ನ ಕಣ್ಣು ಎದೂರುಡೆ ಹೆಂಗ್ ಆತು ಪೋಡಿಗೆ. ಹೆಂಗಿತ್ತೆ ಟೂ ವೀಲರ್ ಲಂಚನೆ ಇಂಬೆರ್ನೊಟ್ಟಿಗೆ ಓಲಂಡ ಯಾನ್ ಇಂಚ ಪೋಂಡ ಮಿನಿ ಯಾನ್ ಇಂಬೆರೆಗ್ ಡೈರೆಕ್ಷನ್ ಕೊರೊಂದು ಉಪ್ಪೆ, ಈ ರಂಚ ಪೋಡ್ಚಿ ಇಂಚ ಪೋಡ್ಚಿ ಇಂದು. ಎಂಕ್ಲೆಗು ಎತ್ತುನ ಮುಟ್ಟಲ ಗಲಟೆ. ಅಂಚದಲ್ಲ ಸ್ಪೀಡ್ ದಲ್ಲ ಕೊನಪುಜೇರು. ಆಂಡ ಎಂಕ್ ಟೂ ವೀಲರ್ ಬುಡಿಯರೆ ಬರ್ಪುಂಡು. ಆಂಡ ಎಂಕ್ ಡ್ರೈವಿಂಗ್ ಗೊತ್ತುನದ ಅಂಚಾದ ಎಂಕ್ ಪೊಡಿ ತಿರ್ತು ಪಡುವೆರ್ ಅಂದ್. ಅಂಚನೈತೆ ಫೋರ್ ವೀಲರ್ ಬಿಡ್ಲಕನೆ ಅಂಚನೆ ಕೋಡಿಗೆ. ಅವು ಎಂಕ್ ಗೇರ್ ಚೇಂಜ್ ಮನ್ಪುನ ಒಂಜಿ ಕನ್ಫ್ಯೂಷನ್. ಗೇರ್ ಗೀರ್ ಪೂರ. ಬೊಕ ಸ್ಟೇರಿಂಗ್ ದ ಎಂಕ್ ಬ್ಯಾಲೆನ್ಸ್ ಉಂಡು. ಸ್ಟೇರಿಂಗ್ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಗೇರ್ ಚೇಂಜ್ ಮನ್ಪುನಾನೆ ಎಂಕ್ ಕನ್ಫ್ಯೂಷನ್ ಆಪುನಿ. ಅವು ಯಾಪ ಚೇಂಜ್ ಮನ್ಪುನಿ ಇಂದ್. ಗೇರ್ ಯಾವ ಚೇಂಜ್ ಮಾಡೋದು? ಫಸ್ಟ್ ಪೋಡಿ ಉಚ್ಚಿ ಗೊತ್ತಾಂಡೆ. ಪೋಡಿಗೆ ಮಂತೆ ಚಿನ್ನ ಪೂರ ಸರಿ ಆಪು. ಅಂದ ಇದನ್ನ ಒಂಚೂರು ಒಂಚೂರು ಮೆಲ್ಲ ನಿಧಾನ ಕಲ್ಪೋಡು. ಬೊಕ ದಾದ ಪಂಡ ಎಂಕ್ ಮರ್ತು ಪೋಪುನಿ ಜಾಸ್ತಿ ಇಂಚಿತ್ತಿನ ವಿಷಯ ಪೂರ. ಪಂಡ ಇಂಚ ಡ್ರೈವಿಂಗ್ ಬೊಕ್ಕ ದಾದ ಪಂಡ ಎಂಕ್ ಯಾನೆ ಕಲ್ತನಾಂಡ ಎಂಕ್ ಮಂಡೆಗ್ ಪೋಪುಂಡು. ಬೇತೆಕ್ಲು ಇಂಚ ಎಂಕ್ ಪಂಡುಂಡ ಅವು ಎಂಕ್ ಮಂಡೆಗ್ ಪೋಪುನಿ. ಅಂದ್ ಇತ್ತೆ ಗಾಡಿ ಫ್ರೀ ಉಂಟತ್ತೆ, ಏರಿ ಪೋ ಕಲ್ಪುಲೆ. ಅಂದ್ ಯಾನ್ ಗಾಡಿ ಯಾನ್ ಪತ್ತೊಂದು ಪೋಲೆ. ಇಬೇರು ಟೂ ಇಯರ್ ಯಾನ್ ಊರುಡು ಇಪ್ಪುನಾಗ ಅಪ್ಪಗ ಇಂಬೇರು ಗಾಡಿನ ಬುಡ್ದು ಗಾಡಿ ಇಲ್ಲಡೆ ಇತ್ತನು. ಅಂಚ ಗಾಡಿ ಇಲ್ಲಡೆ ಉಪ್ಪುನಾಗ ಕಾಮಿಡಿ ದಾದ ಪಂಡ ಯಾನ್ ಹೊರವರ ಇಂಚ ಗಾಡಿ ಸ್ಟಾರ್ಟ್ ಮಂತೊಂದಿತ್ತೆ. ಜಸ್ಟ್ ಇಂಚ ಸ್ಟಾರ್ಟ್ ಮಂತಂದು ಫ್ರಂಟ್ ಬ್ಯಾಕ್ ಮೂವ್ ಮಂತೊಂದಿತ್ತೆ. ಅಪ್ಪಗ ಎಂಕ್ ರಡ್ಡ್ ಜನ ಕಂಡಕ್ಟರ್ ನಕ್ಲು ಬರೋದಿತ್ತೇರು. ಬಾಬಿಲ. ಒಂಜಿ ಯಾನ್ನ ಪಪ್ಪಲ ಅಮ್ಮಲ. ಅಮ್ಮ ಕಿಚನ್ ರೋಡ್ ಬರ್ತದೆ, ಪಪ್ಪ ಫ್ರಂಟ್ ರೋಡ್ ಬರ್ಪೇರು. ಅಕ್ಲೆ ಸಿಗ್ನಲ್ ಬರ್ಬಿಡಿ ಎದುರು ಬಲ ಪಿರ ಬಲ, ಎದುರು ಬಲ ಪಿರ ಬಲ ಅಂದು. ಎಂಕೊಂಜಿ ತೆಲಿಕೆ ಬರ್ಪುಂಡು ಆತಿ ತತ್ತು ಪಂಡ ಯಾನ್ ಏಪ ಸ್ಟಾರ್ಟ್ ಮನ್ಪೆ ಅಕ್ಲು ರಡ್ಡು ಜನ ಡೈರೆಕ್ಷನ್ ಕೊರಿಯ ರೆಡಿ ಇಪ್ಪೆರ್ ಎಂಕ್ ಅಂಚಿನ ಒಂಜಿ ಕಾಮಿಡಿ ಎಂಕ್ಲೆ ಒಂಜಿ ಎಲ್ಯ ಘಾಟ್ ತಿಕ್ಕೊಂದುಂಡು. ಘಾಟ್ ಅತ್ತವು, ಇಂಚ ಜಸ್ಟ್ ಇಂಚ ಟರ್ನ್, ಇಂಚ ಇಂಚ ಟರ್ನ್. ಬೊಕ ಇಂಬೇರ ಒಂಜಿ ರಡ್ಡು ಪೆಟ್ಟಲ ಬೋಂಡಿತ್ತೆ ನಂಗೆ ಅಂದ್. ಇಂಬೇರ ಕುಲೊಂದು ಗಾಡಿ ಉಡ್ಪುಣತ್ತಂದೆ ಎಂಡ ಅವನೊಂದು ಘಾಟ್ ತಿಕ್ಕನ ಪೋ, ಘಾಟ್ ತಿಕ್ಕನ. ಯಾನ್ ದಾದ ಅನ್ಬೋಡು ಘಾಟ್ ತಿಕ್ಕನ? ಘಾಟ್ ದಿಕ್ಕಿನತ್ತೆ ಅಲ್ಲಿ ಘಾಟಿಗೆ ಒಂಜಿ ಏಳು ಶಿವಮೊಗ್ಗ ಹೋಗ್ತಾರೆ. ಅವು ಎತ್ತನೇ ಕ್ಲಾಸ್ ಹಿಡ್ಕೊಂಡು ಹೋಗ್ತೀನಿ ಗೊತ್ತಿತ್ತು ಶಿವಮೊಗ್ಗ. ಅವು ಕ್ಲಾಸ್ ಓದಿನತ್ತಿ ಯಾನ್ ಪಾರ್ಲರ್ ಹೋಗಿದ್ದೆ. ಅಂದ ಅವೇ ವರ ಬೇಲೆ ಶಿವಮೊಗ್ಗ. ಬೇಲೆ ಹಿಡಿತೆ. ಆ ಘಾಟಿ ಬರ್ತಾ, ಈ ಘಾಟಿ ಬರ್ತಾ ಅನ್ಕೊಂಡು ಊರೇ ನೆನಪಿಜ್ಜಿ ಮಾತ್ರ. ಯಾರ ಬಂದಿದ್ದೆ ಕರ್ಮಡಿ ಘಾಟ್ ಒಂದು. ಜಾರ್ಮನಿ ಘಾಟಿ ಬಂತಾರೆ, ಊರು ನೆನಪಿಜ್ಜಿ. ನೆನಪುಂಡು ಎಂಕ್. ಅಪಗ ಪೋಯಿನ ಅಪಗ ರೂಟ್ ಪೂರ ಚೇಂಜ್ ಇತ್ತೆ, ರೂಟ್ ಪೂರ ಅಪ್ಪಾಗೆ ಚೇಂಜ್. ಬೈತ ಪಾರ್ಲರ್ ಮಾಡೋದಲ್ಲಿ ಏತು ವರ್ಷ ಉಂಟು ಪಕ್ಕ ನೆನಪುಂಟು. ಅಂಜಿ 15 ವರ್ಷ ಅನ್ನ. ಇಲ್ಲ, ಒಂದನೇ ಎರಡನೇ ಕ್ಲಾಸ್ ಹಿಡ್ಕೊಂಡು ಹೋಗ್ತೀನಿ. ಬೋಲೆ ಯಾನ್ ಒಂಜಿನ ಎರಡನೇ ಕ್ಲಾಸ್ ಎನ್ನ ಪಪ್ಪ ಓಟೆಗಳ ಬುಡೊಂದಿದ್ದೇನೆ ನಾನು ಇಂಬೇದು ಒಂಜಿ ಬೇತೆ. ಬುಡೊಂದಿಜ್ಜಾರತ್ತೆ ಟೀಚರ್ಸ್ ನಗಲೆಲ್ಲ ಒಣ ತಪ್ಪು ಶಾಲೆ ಬಸ್ ಬಸ್. ಯಾನತ್ತಿ. ಗುಂಪಿನಲ್ಲಿ ಎನ್ನ ಗೋವಿಂದ. ಎನ್ನ ಚೀಜ್ ಸ್ವಲ್ಪ ವರ್ಕ್ ಮಂತೊಂದಿತ್ತೀರು ಶಿವಮೊಗ್ಗಡ, ಅಂಚ ಎಂಕ್ಲು ಪೋತಿ ನಡಿ. ಅಂದೆ ಅಂಚ ಬನ್ನಿ ಕರೆಕ್ಟ್ ಅದು. ಅಂಚ ಎನ್ನ ಕಸಿನ್, ಎನ್ನ ಕಸಿನ್ ಬುಡಿಯಾರೆ ಪೋತಿ. ಅದೇನ್ ತೂದುಪ್ಪರಿಕ್ಲು ಒಂಜಿ ಮಾಲ್ದ ವೀಡಿಯೋ ಉಂಟು, ಅಲ್ಲೇನು ಬುಡಿಯಾರೆ ಅದು ಪೋತೀನಿ ಎಂಕ್ಲ ಅಡಿ. ಮಸ್ತ್ ಜಾಲಿ ಆಗ್ತದೆ ಅಪಗ ಕಸಿನ್ ಆಗ್ಲೇ ಪೂರ ಮದ್ಮೆ ಆದಿತ್ತೆ. ಶಿವಮೊಗ್ಗ ಎಂಚ ಓ ಘಾಟ್ ತಿಕ್ಕುನ ಪಗ ಶಿವಮೊಗ್ಗ ಪೋನಾಗ? ಶಿವಮೊಗ್ಗ ಪೋನಾಗ ಚಾರ್ಮಾಡಿ ಘಾಟ್. ಓ ಘಾಟ್ ನಂಗೆ ಗೊತ್ತಿಜ್ಜಿ. ಹೌದು, ಅದನ್ನ ಮಲ್ಲ ಘಾಟ್ ಆಗ್ತವೆ ಇಲ್ಲೇ ಘಾಟ್. ಅತ್ತೆ ಇದು ಈ ಪಾತೆರ ಈ ಪಾತೆರ ಎಂಕ್ಲ. ಈ ತುಷ್ಪಾಣ ಹೊಡ್ಚಿರು. ಕಾರ್ನರ್ ಬತ್ತಲೆ. ತುಲೆ ತುಲೆ ಆರೇಗುಂಡತ್ತೆ ಯಾನು ಒರ್ತಿಯ ಪಾತೆನಾಗ ನಂಜ ಬುಡಿ ನಂಜೆಲಾಗ ಯಾರೆಲ್ಲ ತಜ್ಪಾವಡಿಗೆ ಯಾರೇ ನಿಂಗೆ ತಜ್ಪಾವಡಿ ಇದು ಸರ್ತ ಕೂಲುದುಂಡತ್ತೆ ಒಂದು ಮಂತ್ರ ಅಷ್ಟೇ ಗಾಡಿ ಬಿಡ್ಲಿ. ನಾನು ಗಾಡಿ ಬಿಡು. ಹಾ ಬಕ ಶೋಕ್ರೆ ಅಷ್ಟು ಗಾಡಿ ಬಿಡ್ಲಿ ಬೊಕ್ಕ. ಬರ್ಸ ಬನಿ ತಂದು. ಅದೇ ಮೂಲು ಇಡೆ ಎತ್ತನಾಗ ಬರ್ಸ ಚೂರು ಚೂರು ಪಣಿ ಪಣಿ. I think ಬತ್ತದ ಬೋಣ ಅಂದು ಅದೇ ಚಂಡಿ ಉಂಡು ರೋಡ್ ಪೂರ. ಚೂರು ಬನಿ ತಂದು. ಅವು ಒಂಜಿ ಉಂದೆತ್ತ ದೊಂಬುದ ನಡುಟು ಒಂಜಿ ಮೋಡ, ಮೋಡದ ಒಳಗೆ ಹನಿಗಳ ಅದೇ ಟಾಡಿ shop ಅತ್ತೆ. ಟಾಡಿ ಶಾಪ್, ಶಾಟಿ ಶಾಪ್, ಟಾಡಿ ಶಾಪ, ಟಾಡಿ ಶಾಪ, ಟಾಡಿ ಶಾಪ. ಟಾಡಿ ಟಾಡಿ. ಟಾಡಿ. ಕಲಿತಂಗಡಿ. ಕಲಿತಂಗಡಿ. ಇದು ಏತ್ ಕಳಿ ಬರ್ಪದಿ ಎಂಕ್ ಕಳಿತಂಗಡಿದ ಒಂದು ಅಲ್ಪ ಪುಳಿ ಮುಂಚು ಪುರ ಮನ್ಪೇರು. ಎಂಕ್ ಅವು ಮಸ್ತ್ ಇಷ್ಟ ಆಯ್ತಾ ಟೇಸ್ಟ್. ಇನಿ ಟ್ರೈ ಮಾಡ್ಬೇಕು ಅಲ್ಪ. ಅವು ಪುಳಿ ಮುಂಚು ಪುರ ಬಾರಿ ಟೇಸ್ಟ್ ಮನ್ಪೇರು. ಇವಾಗ ದೂರ ಇಟ್ಟು ಕಲೀಲ ಬರ್ಬೇಕು. ಕಳಿ ಪರ್ತು ಪಕ್ಕ ಪಿಲಿ ಕಬ್ಬು ಅದೇ ಏರ್ ಕಬ್ಬುದಾರ ಪಿಲಿ. ಅಲ್ಲಿ ಬರ್ತೆ ನಾನು. ಎಂಕ್ ಕಲಿ ಇಷ್ಟ ಜಾಸ್ತಿ. ಕಲಿ ಮಾತ್ರ ದುಂಬು ಮಸ್ತ್ ಫ್ರೆಶ್ ಕಲಿ ತಿಕ್ಕೊಂದಿತ್ತಂತೆ. ಇತ್ತೆ ಮಾತ್ರ ಅಂಚ ಕಲಿಯ ತಿಕ್ಕೋಜಿ, ಕಲಿದ ಸ್ಮೆಲ್ ಎಲ್ಲ ಹೆಚ್ಚಿತ್ತೆ. ದುಂಬುದ ಕಲಿ ಬಂಡ ದಾದ ಮಿಕ್ಸಿಂಗ್ ಎಲ್ಲ ಹೆಚ್ಚಿ. ಎಂಕ್ಲಿತ್ತೆ ಸುಳ್ಯಾಗ ರೀಚ್ ಆಯ. ನಾನು ತುಂಡಿ ಪೋಯರೆ. 53 ಕಿಲೋಮೀಟರ್. 50. ಸುಳ್ಯನೇ ಕರೆಕ್ಟ್ ಅಂತ. ಹಾ ಅಂದು ಸುಳ್ಯ. ಅವಳೊಂಜಿ ಬೋರ್ಡ್ ಪಾಡ್ತನಪ್ಪ. ಸುಳ್ಯ. ಅಂದು. ಹಾ, ಸುಳ್ಯ. ಸುಳ್ಯ, ಸುಳ್ಯ ನನಗೆ ತುಂಡು. 58 ಕಿಲೋಮೀಟರ್. ಅಂದೆ. 2 hour 10 minutes. ನನ್ನ ಘಾಟ್ ಸೆಕ್ಷನ್ ಮೇ ಬಿ. ನನಂಜಿ ಘಾಟ್ ವರ್ಕ್ ದಿನೋಣ. ಅಂದೈಕೆ ಅದೆಲ್ಲ ಮೂಲ ಜೀಪ್ ನನ್ನ. ಓಂಡಿಯೇ ಅದೇ ಮೇ ಬಿ ಅದು ಪೊಡು ಮಿತ್ತು ಬರ್ತಾರೆ ನಾನು. ಬರ್ಸ ಬರ್ತಂಡು. ಒಂದು ಬರ್ಸತ್ತು ನೀ ಬರ್ಸದಿಕ್ಕೆ ಬರ್ಸತುಲೆ ಬರ್ಸತುಲೆ ಬಾರಿ ಬೊಳ್ಳ ಶಿಫ್ಟ್ಲೆಲ್ಲ ಮುತ್ಕೊಂದುಂಡು ಬರ್ಸದಿಲ್ಲ. ಸುಳ್ಯದ ಸಿಟಿ ಮಸ್ತ್ ಮಲ್ಲ ಉಂಡು, ಮಸ್ತ್ ಶಾಪ್ ಮಾತ ಉಂಡತೆ ಕೈತಲ್ ಕೈತಲ್. ಮಸ್ತ್ ಮಲ್ಲ ಉಂಟು. ಅಂದು. ಏರಿಯಾ ವೈಸ್. ಅಂಚ ಉಂಡು ಲಾಂಗ್ ಡ್ರೈವ್. ಲಾಂಗ್ ದಾದ 100 ಚಿಲ್ಲರೆ ಕಿಲೋಮೀಟರ್. ಅದೇ ಖುಷಿ ಡ್ರೈವ್ ಮನ್ಪುನಿ ಮಂಡ. ಇರೆಗ್ ಗಾಡಿ ಹೊಡಿಯರ ಆಪುಜಿ ಅಂಚ ಅದು ಎಂಕ್ ಖುಷಿ. ಇರೇಗಲ ಐಕ್ಯದ ಗಾಡಿ ಗಾಡಿ ಬಂತೀನಿ. ಇದೇ 50 ಕಿಲೋಮೀಟರ್ ಪುಂಡ ಇರೇಗ ಒಂಜಿ 50 ಕಿಲೋಮೀಟರ್ ಬಿಡೋಡು. ಅವು ಬುಡ್ದು ಎಂಕ್ ಖುಷಿ, ಎಂಕ್ ಖುಷಿ ಆಪುನ ಅಲೆಗಿತ್ತೆ ಇದು ಆವಂದು, ಬೇಜಾರು ಆವಂದು ಯಾಲ ಬುಡ್ತು. ಏರು ಬುಡ್ಪಣದು ನಂಗೆ ಹೆಂಗೆ ಅನ್ಸೊಂದುಂಡು ಬುಡ್ಕ ಯಾನ್ಲ ಬುಡ್ತೊಲಿತ್ತು. ನನ್ನ ಖುಷಿ ಆಪುನದ. ಅಂತೆ.